ಹಾಯ್ ಹಾಯ್ ಗೈಸ್ ಎಂಚೆಲ್ಲರು ಭಾರಿ ಬಸ್ಸ ಗೈಸ್ 2 ದಿನದಕ್ಕೆ ಮಸ್ತ್ ಬಸ್ಸ ನಿಕ್ಲು ನೋಡ್ಲಿ ಇಂಚನೆ ಬಸ್ ಅಂಡ ಜಾಪುರ ಪರಿಯಾರಿ ದಾದ ತಿಂಡಿ ಅಷ್ಟಮಿ ದಾದ ಗಮ್ಮತ್ ಮಲ್ತರು ಜಂಗ್ಲರ್ ದಾದ ಗಮ್ಮತ್ ಮಲ್ತಂದು ತೂಕ ಅಂತ ಇನಿ ಜಿಲೇಬಿ ಮಲ್ಪಗ ಇಷ್ಟ ಲೈಕ್ ಕೊರ್ಲಿ ಅಂಚನೆ ಕೊಜಪೂರ ಬುರ್ಚಿ ಜಿಲೇಬಿ ಮಲ್ಪರ ಸಿಂಪಲ್ ಅದು ಇಲ್ಲಡೆ ಜಿಲೇಬಿ ಎಂಚ ಮಲ್ಪೊಲಿ ಎಂದು ಒಂದು 10 ನಿಮಿಷ ತೂನ್ ಬರ್ಕ ಇಷ್ಟ ಲೈಕ್ ಕೊಟ್ಟು ಮರಪೂಚಿ ಯಾರನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಜರ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತೂಲೆ ಓಲ ಸ್ಕಿಪ್ ಮಲ್ಪೂಚಿ ವಿಡಿಯೋ ಕಂಟಿನ್ಯೂ ಅದೇ ತೋನ್ಬಲೆ ಇಷ್ಟ ಲೈಕ್ ಕೊಟ್ಟು ಮರಪೂಚಿ ಸುಲಭದಿಲ್ಲಡೆ ಎಂಚ ಜಿಲೇಬಿ ಮಲ್ಪುನನ್ ತೂಕ ಕೊಜಪ್ಪು ಬೋಡುಂದಿಜ್ಜಿ ಕೊಜಪ್ಪು ಇತ್ತಂಡ ಒಂಜಿ ದಿನ ನೈಟ್ ಕಲತಿಯೋಡು ಪೂರ ಮಸ್ತ್ ಟೈಮ್ ಆಪ್ನತಿ ಜಿಲೇಬಿ ಎಂಚ ಸುಲಭದಿಲ್ಲಡೆ ಮಲ್ಪೊಂದು ತೊಜಪ್ಪ ಬ್ಯಾನ್ ತೂಕ ಏನು ಪರದೈತೆ ಒಂದೆಂಡು ಸರಿ ತುಲಿ 1 ಚಮಚೆ ತುಪ್ಪ ತುಲಿ ತುಪ್ಪ ಫಸ್ಟಿಗೆ ರೆಡಿ ಮಲ್ತೊಂಗ ಅಂಚನೆ ಲಿಂಬೆ ರಸ 1 ಚಮಚದತ್ತು ಬಿತ್ತು ಪಾಡೊಚ್ಚಿ ಬಂಡ ನಮ್ಮ ಕೊಜಪ್ಪು ಪಾಡು ಜೊತೆ ಅದಕ್ಕೋಸ್ಕರ ನಿಂತೆ ಪಾಡೋದಿಲ್ಲ ನೆಕ್ಕೆ ಪೆತ್ತದ ನೀರು ಪಾಡೋದಿಲ್ಲ ಸರಿ ಮಿಕ್ಸ್ ಮಾಡ್ಕೊಂಡು ಅಂತ ಗಂಟು ಚೂರ್ಲವ್ರು ಯಾರಲ್ಲಿ ಸರಿ ಮಿಕ್ಸ್ ಮಾಡ್ತಾನೆ ಸರಿ ಮಿಕ್ಸ್ ಮಾಡ್ತಾಂಡ ಸರಿ ಎನ್ನಂಜಿ ಪುಚ್ಚಿ ಮುಳು ಒಂಜಿ ಬಾಲ್ದೆ ತಂದೆ ನೆಟ್ ಕಪ್ಪುಡು 1 ಕಪ್ ಪಾಡ್ಗ ಸಾರಿ ಉಪ್ಪು ಆಡ್ರ ಅದಕ್ಕೆ ಸ್ಕಿಟ್ ಹಾಕೈತಂಡು ಉಪ್ಪು ಪಾಡೋಣ ಏತ್ 1 ಚಿಮ್ಟಿದತ್ತು 1 ಚಿಮ್ಟಿದತ್ತು ಉಪ್ಪು ಆಡ್ಗ ಉಪ್ಪು ಆಡ್ದು ಕೂಡ ಮಿಕ್ಸ್ ಮುಜೆ ಬಾರ್ದು ತುಪ್ಪ ಲಿಂಬೆ ರಸ ಉಪ್ಪು ಸರಿ ಮಿಕ್ಸ್ ಮಾಡ್ಕೊಂಡ ಸೈಡ್ ಡಿಪ್ಪಡು 1 ಕಪ್ ಪಾಡೊಂದಿಲ್ಲ ನಮ್ಮ ದೋಸೆದ ಅದಕ್ಕೆ ಚೂಚೂರು ನೀರು ಪಾಡ್ದು ಮಿಕ್ಸ್ ಮಾಡ್ತಾವೆ ನಾವು ಇಂಚಿತ್ನ ಬೀಟರ್ ಇತ್ತನಲ್ಲ ಆಯ್ಕೆ ಬೀಟರ್ ಇಜ್ಜಿಂದ ಚಮಚಿಡು ಚೂಚೂರು ನೀರು ಪಾಡ್ದು ಬೀಟ್ ಮಾಡ್ತೀನಿ ನಾನು ಚೂಚೂರು ನೀರು ಪಾಡ್ದು ಬೀಟ್ ಮಾಡ್ಕೊ మన ದೋಸೆದ ಅದಕ್ಕಿತ್ತಂಡ ಯಾವು ನನಗೆ ಮಸ್ತ್ ಇಷ್ಟ ಜಿಲೇಬಿ ಪಂಡ ಚೀಪೆ ಪಂಡ ಏರೇ ಪೂರ ಇಷ್ಟ ಇಜ್ಜಿ ಮಾತೆರೆಗಳ ಇಷ್ಟ ಅನ್ನೋದು ಜಿಲೇಬಿ ಪಂಡ ಉರಾನ ನೀರು ಪಾಡ್ದು ಮಿಕ್ಸ್ ಮಾಡ್ತೊಂಜಿ ನಮ್ಮ ಫಸ್ಟ್ ಕಲ್ಪುನಾಗ 1 ಕಪ್ಪುದತ್ತು ಮೈದಾ ಉಂಡು ಮೈದಾ ಇಟ್ಟು ಚೂರು ನೀರು ಪಾಡ್ದು ಮಿಕ್ಸ್ ಮಾಡ್ತೇವೆ ನಾವು ಫಸ್ಟ್ ಸರಿ ಮಿಕ್ಸ್ ಮಾಡ್ತೀನಿ ಪೇರ್ದು ತೊಟ್ಟೆ ಇತ್ತದ ಎಡ್ಡೆ ಪೇರ್ ತೊಟ್ಟೆ ಇಜ್ಜಿಂದ ಕುಪ್ಪಿಡು ಸ್ಪ್ರೈಟ್ದ ಬಾಟ್ಲಿ ಬರ್ಕೊಳಕ್ಕೆ ಎಡ್ ಮಾಡ್ಕೊಳಕ್ಕೆ ಸರಿ ಮಿಕ್ಸ್ ಮಾಡ್ಕೊಂಡು ಮೀಟರ್ಗೆ ಚೂರ್ಲ ಗಂಟು ಒರಿಯರದಲ್ಲಿ ಒಂದು ಮಿಕ್ಸ್ ಮಂತಿ ಒಂದತ್ತ ಪಾಡ್ಗ ನೆಕ್ಕಿತ್ತೇನೆ ನಮ್ಮ ಕೊಜಪ್ಪು ಪಾಡು ಜೊತೆ ಅದಕ್ಕೆ ಲಿಂಬೆ ಜ್ಯೂಸ್ ಪಾಡಿ ಮಿಕ್ಸ್ ಮಾಡ್ತೊಂಗ ಕೂಡ ಪಾಡು ಮಿಕ್ಸ್ ಮಾಡ್ತೊಂಡ ಅಂಚ ಅಂಚನೆ
ಕಲ್ಲರ್ ಈಗ ಹೂ ಕಲ್ಲರ್ದು ತುಣುಬರು ಅವು ಮಂಜಲ್ ಫುಡ್ ಕಲರ್ ಎರಡು ಇಚ್ಚು ಮಂಜಲ್ ಮಾಡೋದಿಲ್ಲ ಫುಡ್ ಕಲರ್ ಪಾಡಲ ಮಿಕ್ಸ್ ಮಾಡ್ಕೊ ನಾವು ಚೂರ್ಲ ಗಂಟು ಚೂರ್ಲಿಪ್ಪರ ಸರಿ ಮಿಕ್ಸ್ ಮಾಡ್ಕೊಂಡು ಇತ್ತ ಈನೋ ಪಾಡಗ ಚೂರು ಅವನು ಹುಳಿ ಬರ ದೀಪ ಜೊತೆ ಹುಳಿ ಬರೋದಿಲ್ಲ ಈನೋ ಪಾಡು ಮಿರ್ಚಿ ಒಂದೆಲ್ಲ ಒಂಚೂರು ಒಂಜಿ ಚಿಮ್ಟಿದಾತು ಒಂಜಿ ಚಿಮ್ಟಿದಾತು ಪಾಡ್ಗ ಒಂಜಿ ಚಿಮ್ಟಿದಾತು ಕೊಡೋದಿಲ್ಲ ನೇ ಪಾಡ್ಲೆ ಮಿಕ್ಸ್ ಮಾಡ್ತಾವೆ ನಾವು ಫಸ್ಟ್ ರೆಡಿ ಮಲ್ತಿಂದ ಮತ್ತು ಸಕ್ಕರೆ ಪಾಕ ಮಲ್ತಾರ ಮತ್ತೆ ಸರಿ ಇಂಚು ಮಿಕ್ಸ್ ಮಾಡ್ತೇವೆ ದೋಸೆದ ಮಸ್ತ್ ನೀರ್ಲ ಮಲ್ಪರಲ್ಲಿ ಜಾಸ್ತಿ ಗಟ್ಟಿಯಲ್ಲಿ ಮಲ್ಪರ ಇಲ್ಲ ತೊಜಪ್ಪ ಪ್ಯಾನು ಇಂಚಿ ಕೊಡ್ಕೊಂಡದ್ದು ಜಿಲೇಬಿ ಪಂಡ ಏರೆ ಪುರಿ ಸ್ಟಿಚ್ ಇಂಚೆ ಮಲ್ಪನಾಗ ಜಾಯಿಂಟ್ ಅರವಲ್ಲಿ ತುಳಿ ಈತ ದಪ್ಪ ಬೋಡು ಬೇರೆ ಪುರ ಜಿಲೇಬಿ ಇಷ್ಟ ಅಂತ ಕಮೆಂಟ್ ತೆರಿಪಲ್ಲಿ ಪೇದ ತೊಟ್ಟೆ ಇತ್ತಂಡೆಡ್ಡೆ ನಾನು ಪೇದ ತೊಟ್ಟೆ ಹೆಂಗೆ ಆತು ಪೇದ ತೊಟ್ಟೆ ಪೇದ ತೊಟ್ಟೆ ಮಲ್ತೊಂದಿಚ್ಚಿ ಹೆಂಗೆ ಮಸ್ತ್ ಸುಲಭ ಮಾಡಿದೆ ಸ್ಪ್ರೈಟ್ದ ಬಾಟ್ಲಿ ಮ್ಯಾಂಗೋ ನಮ್ಮ ಬಾಟ್ಲಿ ಬರ್ಕೊಳತ್ತಿಪ್ಪತ್ತೆ ಜ್ಯೂಸ್ ಪರ್ರ ಅಂಚಿನ ಬಾಟ್ಲಿ ಇಟ್ಟು ದಿಂಜದು ಮುಳಂಜಿ ಕಿನ್ನೆ ಹೊಟ್ಟೆ ಮಲ್ದೆ ಮಸ್ತ್ ಸುಲಭ ಹಾಕೊಂಡು ಕಿನ್ನೆ ಹೊಟ್ಟೆ ಮಲ್ದೆ ಅಂತೇಳಿ ಮತ್ತು ಸಕ್ಕರೆ ಪಾಕ ಮಲ್ಪು ರೆಡಿ ಮಲ್ಪುಗ ಏನು ಪುರತ್ತಂದು ತೂಕ ಸಕ್ಕರೆ ಪಾಕ ಮಲ್ಪುಗ ಗ್ಯಾಸ್ ಹೊತ್ತಾಗ ಚಿಕ್ಕಟೆ ದಿಕ್ಕ ಒಂಜಿ ಕಪ್ಪು ಸಕ್ಕರೆ ಬಾರ್ಗ కొంచెం నీరు ಮೂಜಿದ್ದು 4 ನಿಮಿಷ ಕಲರ್ದವು అది ಸಕ್ಕರೆ ಪೂರ ಕಲರ್ಡಲ್ಲ ಆಯ್ತು ಸುಲಭ ಬಂಗ ಇಚ್ಚಿ ಒಂತೆ ಕೈಗೆ ಮುಟ್ಟಿನಾಗ ಅಂಟು ಅಪ್ನತೆ ಚೂರು ಅಂಟು ಬರ್ತಾನೆ ಅಂಟು ಜಾಸ್ತಿ ಪಾಕ ಅವ್ರು ಮಿಚ್ಚಿ ಮೆಲ್ಲ ಬರ್ತಿರ್ಲಿಲ್ಲ ಕಲರ್ ಪಡ್ಗ ನೀವು ಹೂ ಕಲರ್ ಉಂಟು ಮಂಜಲ್
ಮಂಜಲ್ ಕಲರ್ ಒಡಂಗಿಲ್ಲ. ಒಂದು ಚಮಚದ ಪಡಿಯ ಮಂಜಲ್ ತೂದು ಬೋರ್ಡನ್ನ ಬಕ್ಕಕ್ಕೆ ಪಾಡದಾಂಗೆ ಇತ್ತು 2 ಚಮಚದ ಪೇರು ಪೆತ್ತದ ಪೇರು ನಮ್ಮ ಸಕ್ಕರೆ ಕಜ್ಜಾವು ಮೀನು ಇತ್ತುಂಡ ಕ್ಲೀನ್ ಆದ್ವಾರ ಮಿಕ್ಸ್ ಮಾಡ್ತಾನವ ಒಂದು ಗಟ್ಟಿ ಆಪುಜಿ ಪೇರು ಪಡವತ್ತೆ ನಿಂಬೆ ರಸ ಪಾಡ್ರೆಜ್ಜಿ ಒಂತೆ ಪಾಕ ಅಂಡ ನಮಗೆ ಕೊಂತ ಅಂಟು ಪಾಕ ಫುಲ್ಲು ಒಂಜೆಲ್ಲ ಪಾಕ ಬರೋಡು ಮಿರ್ಚಿ ಮಸ್ತ್ ಸುಲಭದನೇ ರೆಸಿಪಿ ಪಾಡಂದ್ರೆ ಇಂಕ್ಲ ಸುಲಭ ಒಣ್ಣಿಕ್ಲಿಲ್ಲ ಸುಲಭ ಅವಳಿಗೆ ತೂಪಿನಕ್ಲಿಲ್ಲ ತಿಂಡಿ ಮಲ್ಪಿನಕ್ಲಿಲ್ಲ ಅಂತ ಅಂತ ಅಂಟಿ ಬರ್ತಂಡು ಬಂದು ಬೆಚ್ಚರದಿಯೇ ಇಲ್ಲಿ ಬಾಟ್ಲಿ ಪಾಡ್ದು ರೆಡಿ ಮಲ್ತಿತ್ತು ಬಾಟ್ಲಿ ಎಣ್ಣೆ ಸರಿ ಬೆಚ್ಚಾಡು ದೀತೇನೆ ನಮ್ಗೆ ಸಡನ್ ಆಗಿ ಶೇಪ್ ಬರ್ಪು ಜೊತೆ ಓಲೋಲು ಏನೇನು ಹಾಕು ಮತ್ತೆ ಎಣ್ಣೆ ದೀತೆ ಆಯ್ತು ಮಿತ್ತೆ ಪಾಡ್ದ itu becado becadeka ini bundar kuda paduga kaayam bettudu paako paduga ಎಣ್ಣೆಗೆ ಪಾಡೋಣ karena balanya kain itu pakai apa? Nella pasta palma. ಚೀಸಿಂದು ಎಲ್ಲ ಮಾಡ್ತೀವಿ ಟರ್ಮಟನ್ನ
ಸಕ್ಕರೆ ಪಾಕ ಪಾಡೋದು ಕಾಯೊಂದು ಜಿಲೇಬಿ ರೆಡಿ ಅಂದಕ್ಕೆ ಪೂರ ತಜಪ್ಪ ಜಿಲೇಬಿ ರೆಡಿ ಅಂಡು ಇಲ್ಲಿ ಮುಟ್ಟೆ ತಜಪ್ಪವೆ ಪಂಡ ಕಿನಿ ಜಿಲೇಬಿ ಮೆಂತೆ ಮಲ್ಲ ಮಲ್ಲ ಜಿಲೇಬಿ ಮಲ್ಪೊಲಿ